blue lorry, red lorry, blue lorry, red lorry. May I have a big round of applause for these beautiful couples. Now, who asked sorry first? Is it true golden color? Now Sunita ma'am will take class. ಮಾತರಿಗ್ಲ ಸೊಲ್ಮೇಲು ಯಾನ ನಿಕ್ಲೇನ ಮೋಕೆದ ಪ್ರಿಯಾಂಕಾ ಸಂತೋಷ್. ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ತುಡರದ ಬೊಲ್ಪು. ಇನಿ ಯಾನೊಂಜಿ ಸ್ಪೆಷಲ್ ಐನ ಇವೆಂಟ್ ಗೆ ಬೈದೆ ಒಂದೊಂಜಿ ಇವೆಂಟ್ ದ ವಿಡಿಯೋ ನಾನು ಏನಕ್ಕೆ ಅಪ್ಲೋಡ್ ಮಾಡ್ತಂದೋಲೆ ಪಂಡ ಯಾನ ಒಂಜಿ ನಿರೂಪಣೆ ಮಲ್ಪೆ ಪಂಡದಿಕ್ಲಿಗೆ ಮಾತೆರೆಗ್ಲ ಗೊತ್ತುಂಡು ಅಂಡ ಇನಿತ ಈ ಒಂಜಿ ನಿರೂಪಣೆದ ವಿಡಿಯೋ ನಾನು ಅಪ್ಲೋಡ್ ಮಲ್ಪನೆ ಒಂಜಿ ಕಾರಣ ಉಂಡು ದಯಕ್ ಪಂಡ ಯಾನ್ ಮಾತ ಕಡೆಕ್ಲ ನಿರೂಪಣೆಗೆ ಪೋಪೆ ಆ ವಿಡಿಯೋನ ಅಪ್ಲೋಡ್ ಮಲ್ಪು ಜನ ಯೂಟ್ಯೂಬ್ ಚಾನಲ್ ಒಂಜಿ ರಡ್ಡು ಮೂಜಿ ಪಾಡ್ದೇನದ ನನ್ನ ಯೂಟ್ಯೂಬ್ ಚಾನಲ್ ಅವು ಪಂಡ ಆಗಲು ಯಾನ್ ಪೋಯಿನಂಚಿತ್ತಿನ ಜಾಗೆ ಆಗಲು ಪನ್ಪೇರು ರಿಕ್ವೆಸ್ಟ್ ಮಾಡ್ತೀನಿ ಅವರ ಆ ಒಂಜಿ ನಿರೂಪಣೆದ ವಿಡಿಯೋ ನಾನು ಅಪ್ಲೋಡ್ ಮಾಡಿದೆ ಅಂಡ್ ಇನಿತ್ತ ಈ ಒಂಜಿ ನಿರೂಪಣೆದ ವಿಡಿಯೋನು ಯಾನದೇ ಒಂಜಿ ಇಷ್ಟಪಟ್ಟದ್ದು ಯಾನ ಅಪ್ಲೋಡ್ ಮಾಡ್ತಂದ್ರೆ ದಾಯಿಗೆ ಪನ್ನಡ ನಮ್ಮ ಕರಾವಳಿ ದಕ್ಷಿಣ ಕನ್ನಡ ಹತ್ತಿರ ಉಡುಪಿದಾಗುಲ ಅವಡು ಒಯ್ಕಲ ಕಮ್ಮಿ ಜೀವನ ಬಿನಕ್ಕೆ ಯಾನೇ ಒಂಜಿ ನಿದರ್ಶನ ದೇಗ್ ಪಂಡ ಒಂಜಿ ರಡ್ಡ ದಿನ ಪಿರ ಎಂಕೊಂಜಿ ಹಲ್ದಿ ಸೆರೆಮನಿದ ಒಂಜಿ ಅವು ಪಂಡ ಇತ್ತದ ಒಂಜಿ ಟ್ರೆಂಡ್ ಆತನ ಹಲ್ದಿ ಸೆರೆಮನಿ ಐತ ಲೇಸ್ದ ನಿರೂಪಣೆ ಮಲ್ಪನ ಅವಕಾಶ ತಿಕ್ಕಡು ಅವ್ರು ರಡ್ಡ ದಿನದ ಗ್ಯಾಪ್ ಇಡ್ ತಿಕ್ಕಿನ ಚಿತ್ತಿನ ಎಂಕೊಂಜಿ ಲೇಸ್ದ ನಿರೂಪಣೆ ಅಂತ ಪನ್ನೊಲಿ ಅವು ಬೊಕೊಂಜಿ ಥ್ರಿಲ್ಲಿಂಗ್ ದಾದ ಪಂಡ ಅಗುಲ್ ಹೆಂಗ್ ಪಂದಿತ್ತೇರು ಹಿಂದಿಡ್ ಮಲ್ಪೋಡ್ ಪಂಡದ ಯಾನ್ ಕನ್ನಡ ಮಲ್ತೊಂದಿತ್ತೆ ತುಳುಡ್ ಮಲ್ತೊಂದಿತ್ತೆ ಒಂಜಿ ರಡ್ಡ ಕಡೆಟ್ ಇಂಗ್ಲಿಷ್ ಲ್ಯಾನ್ ಆಡ್ ಮಲ್ತದೆ ಆಂಡ ಒಂದು ದಾದ ಪಂಡ ಈಗ ಇರು ಹಿಂದಿಡ್ ಮಲ್ಪೋಡು ಜಾಸ್ತಿ ಇಂಪಾರ್ಟೆನ್ಸ್ ಇರು ಹಿಂದಿಗೂ ಕೊರಡು ಇಂಗ್ಲಿಷಿಗೂ ಕೊರಡು ತುಳು ಚೂರು ಕಮ್ಮಿ ಯೂಸ್ ಮಲ್ಪೋಡು ಅಂತ ಪಂಡೇರು ಅವು ದಾಯಿಗೆ ಬಂದು ಕೇಂಡೆ ಏನಕ್ಕೆ ಪಂಡ ಪೊಣ್ಣುಲ ಬಾಂಬೆದಾರ್ ಆಂಡಲ ಬಾಂಬೆದಾರ್ ಆಡ್ಬಕ್ಕ ಅಗುಲು ಉಪ್ಪುನು ದುಬೈಡ್ ಅಂಡ ಪೊಣ್ಣನ ಇಲ್ಲದಾಗಲಿ ಮಾತ ಊರುಡುಲಿ ರಂಚಾದು ಪನಗ ಪೊಣ್ಣನ ಫ್ಯಾಮಿಲಿದಾಗಲಿ ಈಗ ಊರುಡು ಅಲ್ನ ಒಂಜಿ ಮದ್ಮೆದ ಸೆಲೆಬ್ರೇಷನ್ ಮಲ್ಪೋಡು ಪನ್ಪಿನ ಒಂಜಿ ಆಸೆ ಅಂಚಾದಾಗಲಿ ಊರಿಗೂ ಬರ್ತದ ನಮ್ಮ ಲೈಟ್ ಹೌಸ್ ಬೀಚ್ ರೆಸಾರ್ಟ್ ಸ್ಟೇ ಆದಿತ್ತೇರು ಅಂಚನೆ ಒಂತೆ ಜನ ನಮಸ್ತೆ ರೆಸಾರ್ಟ್ ಒಂಜಿ ಕಾಪುಡು ಒಂಜಿ ಹೊಸತ್ ರೆಸಾರ್ಟ್ ಆತನ ಪೊಲಿಪುದಲ್ಪ ನಮಸ್ತೆ ರೆಸಾರ್ಟ್ ಪನ್ಪಿನ ರೆಸಾರ್ಟ್ ಡಾಗ್ಲು ಸ್ಟೇ ಆದಿತ್ತೇರು ಸ್ಟೇ ಆಪಿನಂಚಿತ್ತಿನ ಪೊರ್ತುಡು ಅಲ್ಪ ಹಲ್ದಿದ ಸೆರೆಮನಿನ ಅಗಲೊಂಜಿ ಆರ್ಗನೈಸ್ ಮಲ್ತಿತ್ತೇರು ಪ್ರೋಗ್ರಾಮ್ ಕಂಡಕ್ಟ್ ಮಲ್ತಿತ್ತೇರು ಅಂಚ ಏನನ್ನು ಎಂಸಿಗ್ಲೆತ್ತಿತ್ತೇರು ಇತ್ತ ಇನಿತ್ತ ದಿನ ಯಾನ್ ಅಡೆಗೆ ಪೋದು ಎಂಸಿ ಮಲ್ಪೆರೆಗುಲ್ಲೆ ಎಂಕಲ ಮಸ್ತ್ ನರ್ವಸ್ನೆಸ್ ಉಂಡು ಬಕೊಂಜಿ ಕಾನ್ಫಿಡೆನ್ಸ್ ಉಂಡು ಪಂಡ ಮಲ್ಪೊಲಿ ನಮ್ಮ ದಾಲ ಮಲ್ಪೊಲಿ ಪಂಡ ನಮ್ಮ ಪ್ರಾಕ್ಟೀಸ್ ಮಲ್ಪೊಡು ಯಾನೊಂಜಿ ರಡ್ಡ ದಿನ ಮಸ್ತ್ ಪ್ರಾಕ್ಟೀಸ್ ಮಲ್ದೆ ಒಂದಕ್ಕೆನ್ನ ಸ್ಕೂಲ್ ದ ಟೀಚರ್ಸ್ ಮಸ್ತ್ ಸಪೋರ್ಟ್ ಮಲ್ದೇರು ಮ್ಯಾಮ್ ಇರ್ಡ್ ಆಪುಂಡು ಟ್ರೈ ಮಲ್ಪೊಲಿ ಅಂಚನೆ ಎಂಕಲ್ನ ಮ್ಯೂಸಿಕ್ ಸರ್ಲ ಅಂಚನೆ ಆರ್ಲ ಮಸ್ತ್ ಸಪೋರ್ಟ್ ಮಲ್ದೇರು ಇರ್ಡ್ ಆಪುಂಡು ದಾನಿ ಆಪುಜಿ ಕನ್ನಡ ಮಲ್ಪರ್ಗೆ ತುಳು ಮಲ್ಪರ್ಗೆ ಇಂಗ್ಲಿಷ್ ಮಲ್ಪರ್ಗೆ ಹಿಂದಿಲ ಆಪುಂಡು ಮಲ್ಪಲೆ ಪಂಡೇರು ಮಾತಗ್ಲ ಎಂಕೊಂಜಿ ಕಾನ್ಫಿಡೆನ್ಸ್ ಜಿಂಜಾಯರು ಅಂಚದಿನಿ ಯಾನ್ ಅಡಿಗೆ ಬೈದೆ ಇತ್ತೆ ಪ್ರೋಗ್ರಾಮ್ ಸ್ಟಾರ್ಟ್ ಆಗಿ ನಾನು ಒಂತೆ ಪೊರ್ತುಂಡು ಪ್ರೋಗ್ರಾಮ್ ಸ್ಟಾರ್ಟ್ ಆಪುಂಡು ಐತೆ ಒಂಜಿ ರಡ್ಡು ಮೂಜಿ ಕ್ಲಿಪ್ಪಿಂಗ್ಸ್ ನಾನು ಒಂಜಿ ವಿಡಿಯೋ ಅಪ್ಲೋಡ್ ಮಲ್ಪೆ ಇಕ್ಲು ಮಾತಿರ್ಲ ಎಂಜಾಯ್ ಮಲ್ಪೆ. ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ. ಹೋಗಿ ಒಂಜಿ ಲೇಸ್ ಅವು ನಿರ್ವಿಘ್ನವಾದ ನೆರವೇರುಡು ನಾಂಡ ಐತೆ ಮಹಾಗಣಪತಿ ದೇವರನ ಅನುಗ್ರಹ ಬೋಡುಗೆ ಅಂಚನೆ ಆನೆ ಮೋನೆದ ನೇಯ ಬಂಜಿದ ತರ್ಪಗಿಡಿತ ವಿಘ್ನದ ಅಧಿಪತಿ ವಿಘ್ನ ವಿನಾಶಕ ದೇವರೇನು ಮನಸಾರೆ ಮನವರಿಕೆ ಮಂತೊಂದು ಅಂಚನೆ ಈ ಒಂಜಿ ಗ್ರಾಮ ದೇವರಿಗೂ ತರೆನು ತಗ್ಗ ಒಂದು ತುಳುನಾಡಿದ ಮಾತ ದೈವ ದೇವರಿಗಳ ತರೆನು ತಗ್ಗ ಒಂದು ಈತ ಯೋಜಿ ಹಲ್ದಿದ ಲೇಸನ ಶುರುಮಂತರಿಗೆ ಆ ದೇವರ ಅನುಮತಿ ಇರುವುದಿಲ್ಲ ಯಾನು ನಿಕ್ಲೇನ ಮೌಕ್ಯದ ಪ್ರಿಯಾಂಕಾ ಸಂತೋಷ್. ಗುಡ್ ಈವ್ನಿಂಗ್ ಎವ್ರಿವನ್. ಗುಡ್ ಈವ್ನಿಂಗ್ ಲೇಡೀಸ್ ಅಂಡ್ ಜೆಂಟಲ್ಮೆನ್. जस्ट नाउ वी स्पोक तुलु लैंग्वेज. आई थिंक सबको तुलु नहीं आता है इधर. कुछ लोग महाराष्ट्रियन है और कुछ लोग यहाँ अपने गांव के हैं. इसके वजह से मेरे को अभी क्या बोलते हैं तुलु में सज्जे के बजे उपमा. एवरीवन नो आई थिंक राइट. यस नाउ आई हैव टू डू उपमा हियर. दैट इज नथिंग बट मेरे को अभी तुलु हिंदी इंग्लिश मिक्स अप करके एक एमसी करने का है. इसके लिए मैं आप सब से एक रिक्वेस्ट करती हूँ आप लोग भी मुझे उसी तरह सपोर्ट दे करके. अभी मैं सिर्फ बड़ा बात करते जा रही तो ये आज का शाम में कुछ मजा नहीं आएगा. यस यस और नो. यस तो पहला गेम मैं आप लोगों के सामने आ रही हूँ. मुझे आप लोगों का पूरा सपोर्ट चाहिए. नाउ आई एम कमिंग टू यू just to ask you some questions. Okay, so this game is known as tongue twister game. So I will come up with one sentence. मैं अभी एक सेंटेंस लेके आप लोगों के सामने आ रही हूँ. आप लोग उस सेंटेंस को विदाउट स्टॉप नॉन स्टॉप आप लोगों को बताना है. ठीक है. जो कोई भी गेम इंटरेस्ट है you can raise your hand.
यू कैन रेज योर हैंड. ओके, ऑलरेडी इधर है एक. पहले पूछते हैं उनसे कि आप लड़के वाले से और लड़की वाले के गैंग है. ठीक है, चलो मैम, आपका नाम क्या है? सुनीता. हम दोनों साइड से है. वाह वाह. वाह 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 वाह. तो वाह वाह तो बनता ही है. चलो ठीक है, अभी एक सेंटेंस में बोलूंगी, आपको उस सेंटेंस को फटाफट फटाफट बोलेगा. ओके ठीक है, योर टाइम स्टार्ट्स नाउ. Blue background, black background, blue background, okay, black background, because I cannot say that properly. Can you say? Okay, ma'am, your time starts now. Blue background, black background. Blue background, black background. Very nice. Blue background, black background. Yes. Blue background, Yes. black background. Yes. Blue background, Yes. black background. Yes, oh yes, please put your hands together. Okay, it was a nice tongue twister. And one more. I'll come up with one more. Actually, my favorite color is blue, so I will not leave this blue color. मैं अभी blue color को नहीं छोड़ने वाली हूँ. Blue lorry, red lorry, okay? Blue lorry, red lorry, okay? आयो, your son up. लड़का वाला है. हाँ, लड़का वाला है, okay? आप लोग लड़की वाले, okay, fine. Okay, now your time starts. What is your name? Aryan. Okay, अभी आर्यन हमारे साथ है. Blue lorry, red lorry, okay? You have to say it continuously without stop, okay? Your time starts now. Blue lorry, red lorry, blue lorry, red lorry, blue lorry. ओके, लड़की के पिताश्री है. अभी मैं आपके पास आ रही हूँ अंकल जी. वेट. ओके, अभी और कोई इधर. ब्लू लॉरी, रेड लॉरी, कंटिन्यूअसली. ओके, नाउ आई विल कम. ओके, ब्लू लॉरी, रेड लॉरी, कंटिन्यूअसली पढ़ो. ओके, Red lorry, blue lorry. फर्स्ट Red ब्लू lorry. कर ले. फर्स्ट ब्लू. Blue lorry, red lorry. Blue lorry, red lorry. Ah, Blue lorry, red lorry. Blue lorry. It's gone already. ये गया है. Blue lorry, red नहीं lorry. अंकल. Red lorry, blue lorry. ओके, सो अंकल जी ने सिर्फ 2 टाइम्स कहा है. और कोई भी ब्लू लॉरी, रेड लॉरी, कैन यू ट्राई? यस, ओके. तो नेम राजश्री. राजश्री. आपका टाइम अभी शुरू होने वाला है. ब्लू लॉरी, रेड लॉरी. ब्लू लॉरी, रेड लॉरी. यस, नो, इट्स नॉट रॉली, इट्स लॉरी. ओके, एनीवन एल्स? ओके, हु इज दैट कमिंग? या, ओके, महेश जी. ओके, फाइन. यस सर. So 1, 2, 3, 4, 5 couples. Okay, fine. May I have a big round of applause for these beautiful couples. Okay, अभी गेम शुरू होने वाला है. प्रियंका, टीम लड़की वाले ज्यादा है. Okay. लड़के वाले 4 ही है. 1, 2, yeah, only 4. Same. Yes, same. Okay. इक्वल. Okay, equal. Okay, now before starting the game, I would like to ask their name. Okay, what is your name, ma'am? Kalpana. वासुदेव, जयेश, नम्रता. सुनीता. महेश, स्मिता. सुजीत. Okay, fine. Now the game will start. आप इस तरफ खड़े हो जाओ. आप मुड़ के. Okay, like that only. Yeah. अभी मैं इन लोगों से अभी बैक साइड नहीं देखना का है. अभी बैक साइड नहीं देखना का है. ओ सुनीता मैम जी, अभी बैक साइड नहीं देखना का है. आप लोग भी नहीं, वो लोग भी नहीं. ठीक है, मे आई हैव अ बिग राउंड ऑफ अप्लॉज. द गेम इज गोइंग टू स्टार्ट नाउ. पिक्चर अभी भी बाकी है मेरे दोस्त. अभी पहले, ठीक है, पीछे मत देखो. ओके, आपका वाइफ ने कुछ बैंगल्स डाला है, पहना है. करेक्ट, बैंगल्स पहना है. राइट. ओके, कैन यू से इन राइट हैंड हाउ मेनी बैंगल्स शी इज वेयरिंग? 9. ओके, no, it's wrong. It's 13. So no problem. A big round of applause for these beautiful couples. You're out of this game. No worries. Out. Yes. दोनों भी. मैडम जी देखो, आप उसका क्लास ले लो अभी. आप कितना बैंगल डाला है नहीं मालूम उसको अभी. Yes. नहीं. Don't count. It's cheating. Okay. Now your turn. मैडम जी ने कौन से कलर का लिपस्टिक
डाला हुआ है? ब्राउन. इज इट ब्राउन? I don't know. किसको देखा है इसने? I don't know. You have to take the class, ma'am. Okay, you are also out of this game. Yes, you are also out of this game. Yes, now have go. अभी है. इसलिए मैंने बताया कि पिक्चर अभी बाकी है मेरे दोस्त. Okay. Okay, no. Okay, fine. Okay, fine. Now, महेश जी आपकी बारी है. चलो, आर यू रेडी? यस, विद ऑल एनर्जी. ओके, सुनीता जी ने कौन से कलर का नेल पॉलिश? हाँ. अभी पैसा मैंने दिया था. हाँ, बताओ. गोल्डन कलर. Very good. Golden color. Is it true? Golden color. Now Sunita ma'am will take class for Mahesh ji, who is wearing golden color nail polish. Sir ji, आप जाओ. आपका हुआ. It was golden French. No. Yes, sir. May I have your big round of applause. Okay, fine. Don't see. Come. Okay. Fine. Okay. Are you ready, sir? Yes, with all energy, right? Yes. आपका मिसेस लेफ्ट हैंड में कितने फिंगरिंग पहनी हुई है? Fingering. Yes, फिंगरिंग. 2. Very good. 2. Yes. Is it right? Yes, of course. So the winner of this game is none other than Smita and सुजीत. ओके, स्मिता एंड सुजीत. एक जोरदार ताली हो जाए स्मिता एंड सुजीत जी के लिए. और आप लोगों का हस्बैंड को क्लास ले लो, ठीक है? ओके, ही डोंट नो तुलु, सो विल स्पीक इन तुलु विद मैम एंड इन हिंदी विद ओके जितेश. ఓకే, సో ఈయన లవ్ మ్యారేజ్ అయితే ఎస్ 8th ఇయర్ నుంచి లవ్ ಮಾಡ್ತಾರೆ. 8th year, 8 वर्ष. कितने साल से? 10. अभी देखो 10, 12, 7 साल. Okay. Now one small game I am going to conduct. Okay, so for that you be seated like this. Yes, like that. ओके, सो अभी मैं कुछ क्वेश्चंस पूछने जा रही हूँ. आपके लाइफ से रिलेटेड है, आपके लव में भी रिलेटेड है. तो आपको जस्ट शो करना पड़ेगा. आप हो तो हर और जितेश हो तो हिम. ओके. यू ऑलरेडी सेड, आप लोग ऑलरेडी बताए कि लव है, अभी लव मैरिज होने वाले है. तो हु सेड I love you first? Who said I love you first? कौन I love you first बोला था? पहले कौन I love you बोला था? It is him. Okay, he is telling that her. वो her दिखा रहे हैं और ये him दिखा रहा है. I don't know what is the perfect answer. So दो different answers मिला है अभी. चलो ठीक है. Who fights more now? Who fights more? कौन झगड़ा ज्यादा करता है? Okay, her. Okay, all are clapping. It means that it's her only. Okay, fine. Now, who asked sorry first? कौन sorry पूछता है पहले? हाँ. कौन sorry बोलता है? Her. Okay. Fighting also Janvi only. Sorry also she only. Okay, fine. Now, कौन ज्यादा सोता है? Means who loves sleeping more? Yes, so it is him. Okay, fine. And किसको शॉपिंग ज्यादा पसंद है? किसको शॉपिंग? Obviously. Oh my God, I thought her, but it's him. Both are showing him. दोनों बोल रहे हैं him. Okay, it was a wrong guess of me. Okay, no problem. और कौन अच्छा गाता है और गाती है? Him. हर. ओके, सो दोनों भी इस गेम में फंसने वाले नहीं है, क्योंकि अब किसको अच्छा गाना आता है वो एक लाइन गाना पड़ेगा. यस, so he is showing her. No, one line in this. one line. एक लाइन बताओ. एक लाइन, कुछ भी आपके होने वाली बीवी के लिए एक लाइन. कौन सा भी?
Which is her favorite song? Favorite song, her any? Okay. I don't know her favorite. Okay. Zordar Talia. Now Arijit Singh is going to come. Arjit Singh. I'm Okay, fine. Okay, fine. जानू मेरी Ja, very good. Okay, okay. It was nice. Now her turn. Okay. He already sang. Yeah, one line. Okay, one line for Jitesh ji. Okay. One line. Any song. Any song. It may be fun also. Which is Jitesh? बेलपुरी कहाँ रही मैं तो रास्ते पे जा रही थी. मामा वो लड़की का है माला जैसी आवड़ Any one line. बाहर आ गया मैं तो उसके गुलाब हो गई कैसा नशा छा गया शबनम में. Okay, it was nice. Now, next question and final question. Who is more emotional? Always crying, like her. Okay, her only. Okay, no worries. So, a big round of applause for our beautiful. नहीं मुझे मिल रहा नहीं था. Okay, next question. No. It's over now. Okay. Okay, it was nice performance. Okay. Thank you so much. ಇಸೆ ತುಯ್ಯರು ನಿಗಲು ಒಂಜಾತ್ ಯಾನ ಗೇಮ್ಸ್ ಪೂರ ಮಲ್ತೆ ಅವಳ ಹಿಂದಿ ಇಂಗ್ಲೀಷ್ ತುಳು ಪೂರ ಮಿಕ್ಸ್ ಮಲ್ತದ ಮಲ್ತೀನಿ ನಾನಿದ ನಿರೂಪಣೆ ಆಡ್ಬಕ್ಕ ಅಗನ ಇಲ್ಲದಾಗಲೇ ಆರು ಮಿಡ್ಲಿ ಡ್ಯಾನ್ಸ್ ಮತ್ತೊಂದುಲ್ಲಿರ್ತಾರೆ ಅವು ಪೊಣ್ಣನ ಮಾಮಿ ಪೊಣ್ಣನ ಅಮ್ಮನ ಮಿಗ್ಗನ ಬುಡಿದ್ ಯಾರು ಆರು ಎಡ್ಡೆ ಇವೆಂಟ್ ಮ್ಯಾನೇಜ್ಮೆಂಟ್ಗೆ ಆಗನ ಅಲ್ಲ ದುಬೈಡ್ ಅಂಚ ಅಗುಲು ಮ್ಯಾನೇಜ್ ಮಲ್ತೊಂದಿತ್ತೇರು ಎಡ್ಡೆ ಡ್ಯಾನ್ಸ್ ಪಂಡ ಮಧ್ಯಮಾಲಿಗ್ ಸರ್ಪ್ರೈಸ್ ಕೊರ್ದು ಒಂಜಿ ಡ್ಯಾನ್ಸ್ ಪರ್ಫಾರ್ಮೆನ್ಸ್ ಪೂರ ಫ್ಯಾಮಿಲಿದಾಗ್ಲಿ ಪೂರ ಸೇರ್ದು ಐಟ್ ಮದ್ಮಲ್ಲ ಅಮ್ಮಲ ಒಲ್ಲೇರು ಅಂಚ ಅಗ್ಲು ಪೂರ ಒಟ್ಟು ಸೇರ್ದು ಒಂಜಿ ಸರ್ಪ್ರೈಸ್ ಡ್ಯಾನ್ಸ್ ಅರೇಂಜ್ ಮಲ್ತಿತ್ತೇರು ಅಪಗ ಮದಿಮಲ್ಲ ಒಂಚೂರು ಎಮೋಷ್ನಲ್ ಆಯಲು ಆಡ್ಬಕ್ಕ ಒಂದು ಲಂಚೇನೆ ಒಂದು ಮದಿಮಲ್ನ ಅವು ಮಾಮನ ಜೋಕುಲು ಬಕ್ಕ ಮದಿಮಲ್ಲೊಲ್ಲೊಲ್ತಲೆ ಮದಿಮಲ್ಲ ಜಾಯ್ನ್ ಆಯಲು ಆಲ ಎಡ್ಡೆ ಡ್ಯಾನ್ಸರ್ಗೆ ಏರು ನಮ್ಮ ಮದಿಮಲ್ಲೊಲ್ಲೇರತ್ತೆ ಆರ್ಲ ಮಸ್ತ್ ಎಡ್ಡೆ ಡ್ಯಾನ್ಸರ್ಗೆ ಬೊಕ್ಕೊಂಜಿ ದಾದಪ್ಪ ನೋಡಂಡ ಅಗಲ ಇಟ್ಟು ಡ್ಯಾನ್ಸರ್ ಇತ್ತೇರು ಸಿಂಗರ್ ಇತ್ತೇರು ಮದಿಮಲ್ಲೆನ ಮಾಮ ಆರು ಮಹೇಶ್ ಜಿ ಬಂದು ಆರು ಬಾರಿ ಎಡ್ಡೆ ಸಿಂಗ್ ಮಲ್ದೇರು ಎಂಕ ಮಸ್ತ್ ಖುಷಿ ಆತಂಡು ಆರ್ನ ಸಿಂಗಿಂಗ್ ಕೇಂದದು ಆಡ್ಬೇಕಾಗನ ಫ್ಯಾಮಿಲಿ ಲಂಚನೆ ಪೂರ ಟ್ಯಾಲೆಂಟಲ್ಲಿ ಇತ್ತು ಸಿಂಗಿಂಗ್ ಆದುಪ್ಪಡು ಡಾನ್ಸಿಂಗ್ ಆದುಪ್ಪಡು MC ಆದುಪ್ಪಡು ಪೂರಲ್ಲ ಎಡ್ಡೆ ಒಂಜಿ ನಮಕ್ ಲಂಚನೆ ಈ ತೆಂಕುಲ್ ಪೋತತೆ ಎಂಕಲ್ ಎಲ್ಲಂಚನೆ ಎಡ್ಡೆ ಒಂಜಿ ಅಗಲ್ ನಮನ ಒಂಜಿ ಟ್ರೀಟ್ ಮಲ್ಲಿನ ರೀತಿಲ ಭಾರಿ ಒಂಜಿ ಎಡ್ಡೆ ಎಂಕಲೆ ಮಸ್ತ್ ಖುಷಿ ಆತಂಡು ಆಂಡಿದ ದಿನ ಅಂಚ ನಮ್ಮ ಓಲಾಡಲ್ಲಿ ನಿರೂಪಣೆ ಪೋಯಿನಲ್ಲಿ ನಮಗೆ ಅಂಚಿನ ಒಂಜಿ ಟ್ರೀಟ್ಮೆಂಟ್ ಸಿಕ್ಕಣ ನಂಗೆ ಭಾರಿ ಖುಷಿ ಆಪುಂಡು ಆಡ್ಬಕ್ಕ ಮದಿಮಯನ ಕಡೆ ಲಂಚನೆ ಕೆಲವು ಕಸಿನ್ಸ್ ಪರ ಒಟ್ಟು ಸೇರಿದು ಡ್ಯಾನ್ಸ್ ಮಲ್ತೇರು ನಿಗಿಲು ತೂಂದುಲ್ಲರು ಯಾನೊಂದು ಏನಕ್ಕೆ ಒಂದು ಸಾಂಗ್ ಪಾಡ್ದಜಿ ಪನ್ನಡ ಅವು ಎಂಕಲಿಗೆ ಯೂಟ್ಯೂಬ್ ಅವು ಮ್ಯೂಸಿಕ್ ಪೂರ ಪಾಡ್ರೆ ಉಪ್ಪುಜಿ ಅಂಚದೆ ನಾವು ಸಾಂಗ್ ಪಾಡ್ದಜಿ ಅಂಚೆ ಇತ್ತ ಬಗ್ಗೆ ಪನ್ನೊಂದುಲ್ಲೆ ತುಲೆ ಮಾತಾಗಲ ಹಲ್ದಿ ಪಂಡ ಮಂಜೋಲ್ದ ಒಂಜಿ ಕಾನ್ಸೆಪ್ಟ್ ದಿದಿತ್ತೇರು ಮಂಜೋಲ್ ಕಲರ್ದಾನೆ ಅಂಗಿ ಪಾಡ್ರೆಗ್ ಅಂಚ ಅಗಲ್ ಮಾತ ಎಂಜಾಯ್ ಮಾತೊಂತೇರು ಮದಿಮಾಲ್ ಆಣ್ ಪುರ ನಲ್ತೊಂದುಲ್ಲೇರು ತುಲೆಗೆ ಆಡ್ಬೇಕು ಸುಮಾರು ಗೇಮ್ಸ್ ಮಲ್ಪಡಂದು ಎಂಕಲ್ ಎನ್ನದು ಪೋದಿತ್ತ ಬಕೇನ್ ಆಣ್ ಪಂಡ ಅಗಲೆಗ್ ಇದೇ ಟೈಮ್ ಅಂದು ಉಪ್ಪುಡು ರೆಸಾರ್ಟ್ ಪೂರ ಜಾಸ್ತಿ ಪೊರ್ತು ಒಂದು ಫಂಕ್ಷನ್ ಮಲ್ಪೆರೆಗಿಜ್ಜಿ DJ ಮಾತ ಪ್ಲೇ ಮಲ್ಪೆರೆಗಿಜ್ಜಿ ಅಂಚದಾಗಲಿ DJದಾಗಲಿ ಎಲ್ಲ ಬಂದಿತ್ತೇರು ಅಂಚದ ಎಂಕುಲು ಆತೆ ಒಂತೆ ಪ್ರೋಗ್ರಾಮ್ ಮಲ್ತ ಆಡ್ಬಕ್ಕ ಆಗನ ಪಪ್ಪ ಅದುಪ್ಪಡು ಮದಿಮಲೆನ ಅಗಲು ಪೂರ ಎಂಕಲ್ ಏನೊಂಜಿ ಎಡ್ಡೆ ಒಂದು ಟ್ರೀಟ್ ಮಲ್ತಿದ್ದೇರು ಬಕ ಎಂಕ್ ಇನ್ನೊಂಜಿ ನಿರೂಪಣೆ ಚಾಲೆಂಜಿಂಗ್ ಆದಿತ್ತಡು ಏನಕ್ಕೆ ಪನ್ನಡ ಅವೆ ಹಿಂದಿ ಇತ್ತನದೆ ಅಂಚಾದ ಇತ್ತೆ ತೂಯರು ನಿಗಲು ಒಂಜಿ ಹಲ್ದಿದ ಪ್ರೋಗ್ರಾಮ್ದ ವಿಡಿಯೋ ಅಂತೂ ಯಾರು ಎಂಕ್ ಹಲ್ದಿ ಪೂರ ಪೂಜಿದು ಪೊಣ್ಣಗ್ ಆರು ಒಂದು ಡ್ರೆಸ್ಸಿಂಗ್ ಮಲ್ಪೆರೆಗ್ ಪೋನ ಮುಟ್ಟೆಂಗು ಪೋದಾಯಿ ಬೊಕ್ಕ ಒಂತೆ ಚಾನ್ಸ್ ಸಿಕ್ಕಣೆಂಕ್ ಒಂದು ನಿರೂಪಣೆ ಮಲ್ಪೆರೆಗ್ ಆಡ್ಬೇಕು ಅಗಲ್ನ ಫ್ಯಾಮಿಲಿ ಎಂಚ ಪಂಡ ಡಾನ್ಸರ್ಸ್ ಆದುಪಡು ಸಿಂಗರ್ಸ್ ಆದುಪಡು ಇವೆಂಟ್ ಮ್ಯಾನೇಜ್ಮೆಂಟ್ ಅಗಲ ಪೂರ ದುಬೈಡ್ ಪೂರ ಇವೆಂಟ್ ಮ್ಯಾನೇಜ್ಮೆಂಟ್ ಲ ಉಂಡು ಅಂಚದು ಪನಗ ಅಲ್ಪ ಮಹೇಶ್ ಬಂದಿತ್ತೇರು ಅರ್ನ ಮಿಸ್ಸಸ್ ಆರು ಎಡ್ಡೆ ಒಂಜಿ ಮಾತ ಒಂಜಿ ಕ್ರೌಡ್ ಅನ್ನು ಚೇರ್ ಅಪ್ ಮಲ್ತಿದ್ದು ಆಗನ ಫ್ಯಾಮಿಲಿ ದೊಟ್ಟು ಪೂರ ಎಡ್ಡೆ ಡ್ಯಾನ್ಸ್ ಮಲ್ತೊಂದಿತ್ತೇರು ಅಂಚದು ಪನಗ ಎಂಕ್ ಕೆಲಸ ಕಮ್ಮಿ ಕೋದಿ ರಾಂಡ ಯಾನ್ ಅವಿರ್ದು ದುಂಬು ಒಂಜಿ ಆತ್ ಗೊಬ್ಬಲೇನು ಆಲ್ರೆಡಿ ಗೊಬ್ಬದಿತ್ತೆ ಎಂಗ್ ಮಸ್ತ್ ಖುಷಿ ಆಯ್ತು ಫ್ಯಾಮಿಲಿ ಅಂಚನೆ ಡೌನ್ ಟು ಅರ್ತ್ ಅಂದೆ ಪನ್ನೊಲಿ ಎಂಕುಲು ಒಡೆಗ್ಲು ಒಂಜಿ ಪ್ರೋಗ್ರಾಮ್ ಗತ್ತನ ಲೇಸ್ಗೆ ಪೋಯಡ ಅಲ್ಪ ಎಂಕಲಿನ ಟ್ರೀಟ್ಮೆಂಟ್ ಮಲ್ಪುನ ಅಂಚಿತ್ತು ರೀತಿ ಉಂಡದೆ ಅವು ಮೊಗುಲು ಇನಿತ ಈ ಒಂಜಿ ಜಿತೇಶ್ ಬಕ ಜಾನ್ವಿನ ಹಲ್ದಿ ಪ್ರೋಗ್ರಾಮ್ ದ ಒಂಜಿ ನಿರೂಪಣೆ ಮಲ್ಪನೆ ಭಾರಿ ಖುಷಿ ಆಗ್ತದೆ ದೇಗ ಪನ್ನಡ ಅಲ್ತ
ಫ್ಯಾಮಿಲಿಗೆ ಅನ್ಪನ್ನುಡಿ ಅಪ್ಪ ನನ್ನ ಜಾನ್ವಿನ ಅಮ್ಮ ಅದುಪ್ಪಡು ಪಪ್ಪ ಅದುಪ್ಪಡು ಮಾತಾಗಲ್ಲ ಇವನ್ ದೊಡ್ಡ ಅದುಪ್ಪಡು ಬೊಕ ಮಸ್ತ್ ಜನ ಸಬ್ಸ್ಕ್ರೈಬರ್ಸ್ ಸಿಕ್ಕಿದೆ ಎಂಕ್ ಎನ್ನ ಈ ಪನೋದಿತ್ತೇರು ಇರ್ನ ವಾಯ್ಸ್ ಕೇಂದ್ರ ಏನ್ ಬತ್ತೆ ಬೊಕ್ಕ ತೂವನಗ ತುಡರ್ದ ಬಲ್ಪುದಾರು ಯಾನಿರ್ನ ಯೂಟ್ಯೂಬ್ ಚಾನಲ್ ತೂಪೆ ಯಾನಿರ್ನ ಇನ್ಸ್ಟಾಗ್ರಾಮ್ ಫಾಲೋ ಮಲ್ಪೆ ಮಸ್ತ್ ಜನ ಪೂರ ಪಂಡೇರು ಹಿಂಗ ಮಸ್ತ್ ಖುಷಿ ಆಂಡ್ ಯಾನೊಂಜಿ ನಿರೂಪಣೆಗಂದು ಪೋಯಿನಿ ಅಂಡ್ ಅಲ್ಪಲ ಎನ್ನ ಈ ಯೂಟ್ಯೂಬ್ ಚಾನಲ್ ರೆಕಗ್ನೈಸ್ ಮಲ್ತದೇರು ಮಲ್ಪಿನ ಒಂಜಿ ಬಾರಿ ಖುಷಿ ಯಾನ್ ಯೂಟ್ಯೂಬ್ ಚಾನಲ್ ಮಲ್ತದ್ ಇನಿ ಮುಟ್ಟ ಎಂಕ್ ದಾಲಲ ಒಂಜಿ ಪ್ರಾಬ್ಲಮ್ ಆತಜಿ ಐಡೆಂಟಿಫಿಕೇಶನ್ ತಿಕ್ಕದನಿ ಯಾನ್ ಪೋಯಿನಲ್ ಪೂರ ಗುರುತಿಸದಿರ್ ವಿನಃ ಎಂಕ್ ದಾಲಲ ಒಂಜಿ ತೆಗಳು ನಾವಡ್ ಏರ್ಲ ದಾಲ ಮತ್ತಿಜೇರು ಮೇಡಮ್ ಬಾರಿ ಲೈಕ್ ಆಪುಂಡು ಮಲ್ತನ್ ಪೋಲಿ ನನ್ನಲ್ಲ ವಿಡಿಯೋ ಅಂತ ಪಂತೇರು ಅಂಚದು ಪನಗೆ ಮಸ್ತ್ ಖುಷಿ ಆಂಡ್ ಐಕ್ ಬೋರ್ಡ್ ಅದು ಯಾನ್ ಈ ಒಂಜಿ ವಿಡಿಯೋ ಯಾನ್ ಎನ್ನ ಸಬ್ಸ್ಕ್ರೈಬರ್ ನಗಳಿಗೆ ಶೇರ್ ಮಲ್ತಂದುಲೆ ನಿಕ್ಲೆಗೆ ಎನ್ನ ಈ ಒಂಜಿ ನಿರೂಪಣೆ ಇಷ್ಟ ಆಂಡ ಕಮೆಂಟ್ ಮಲ್ಪಲೆ ದಾದಂಡಲ ಚೇಂಜಸ್ ಬೋರ್ಡ್ ಇತ್ತೇನೆ ನಿಕ್ಲೆ ಕಮೆಂಟ್ ಮಲ್ತು ಸಜೆಷನ್ ಕೊರೋಲಿ ಯಾನವೇನ್ ಎನ್ನ ಲೈಫ್ ಅಳವಡಿಸರಿಗೆ ಪ್ರಯತ್ನ ಬರ್ಪೆ ಅಂತ ಪನ್ನೊಂದು ಒಂಜಿ ಆತ್ ಡೆಡ್ ವಿಡಿಯೋ ದೊಟ್ಟು ಯಾರ್ ನಿಕ್ಲೆ ಅನ್ನೋದು ಬಗ್ಗೆ ಬರ್ಪೆ ಪನ್ನೊಂದು ದಿಸ್ ಇಸ್ ಪ್ರಿಯಾಂಕಾ ಸಂತೋಷ್ ಸೈನಿಂಗ್ ಆಫ್ ಮಾತಾಡಿಕ್ಲಾ ಬಾಯ್ ಬಾಯ್